ಈತು ಕಲ್ಲಗಲ್ಲೆ ಎಕ್ಸ್ಪೀರಿಯನ್ಸ್ ಕಂಡ ಓನರನ್ನ ತೆತ್ತ ನಡುಟೊಂದು dragon fruit. Welcome back to Dichu vlog in चलो पूरा कुल्ला। हाय भाई, किधर जा रहा है हम? चाय पीने के लिए। क्यों? पीना है इसलिए, और क्या। पीना है इसलिए। कौन किसका वजह से हम पी रहे हैं? वजह से नहीं हुए ना मैच हम। हाँ, वही बात चाहिए। ಎಟ್ಟೆ ಕಾಸ್ ಮಾತು ಯೂಟ್ಯೂಬ್. ತಿಂಗಳು ದೊರೆಯೋನುಂಡು ಹೆಂಗ್ ಓಲ್ ದಿಯೋಡು. ಟ್ರಾನ್ಸ್ಫರ್ ಒಂದೇ ಟ್ರಾನ್ಸ್ಫರ್. ಏನಕ್ಕೆ ಇರು ಯೂಟ್ಯೂಬ್ ವಿಡಿಯೋ ಕಡಪುರ್ನಿ. ಸುರುಟೆ ಸುರುಟೆ ಫಂಡ್ರೆ ಆಪ್ಜಾ. ಬಾಕ ಕಾಸು ಬರೋದು. ಅಂದ. ಐಫೋನ್ ಇದು ಐತೆ. ಐತೆ ವೆರಿ ಗುಡ್. ಪೊನ್ನಣ್ಣದ ನನ್ನ ಐತೆ ಮದ್ಮೆದ ಖರ್ಚು ಲೈಟ್. ಐತೆ ಅನ್ಪುನ ಐಕೆ ಬೆನ್ಪುನು ತಿನ್ಪುನು ಕಿಟ್ಟ ಕಿಟ್ಟ ಗಂಜಿ ಪಣ್ಣು ಬೋಡು ಬೇಗ ಗಂಜಿ ಪನ್ಲೆ. ಪ್ರಾಯದ ಬೋಡು. ಎಂಗ್ ಚಾಪಾರೆ ಬತ್ತ ಉದಯನ ಸಾರಿತದ ತಂಡ ಈಗ ಚಾ ಕುಡ್ಲಿಕ್ಕೆ ಬಂದಿದೆ. ಕಿಟ್ಟకు ಅಂಬಡೆ ಬೋಡಿಗೆ. ಅಂಬಾಡಿ ಮುಲಿಜ್ಜ. ಅಂಬಡೆ ಬೋಡ. ಗೋಲಿ ಬಜಾವ್. ಗೋಲಿ ಬಜೆ ಬೋಡಿಗೆ, ಕಿಟ್ಟನ ಗೋಲಿ ಬಜೆ ಬೋಡಿಗೆ. ಗೀಲು ವಜೆ ಎಣ್ಣೆ ಒಳಗ. ಪಾಡ್ಯಾಡ ಮಾತ್ರ ರಿಪೋರ್ಟ್ ಮಾಡ್ಬೇಕು ಗ್ಯಾರಂಟಿ. ನೀರಿಗೆ ಮಲ್ತಾನೆ ಬೋಡಿಜಾ. ಯೂಟ್ಯೂಬ್ ತಗಲಿ ಬೋರ್ಡ್ ಆಪಣ ಸೆನ್ಸರ್ ಬೋರ್ಡ್ಗೂ. ಸೆನ್ಸರ್ ಅಂಗಡಿ ಕಾಣಬೇಕು. ಸೆನ್ಸರ್ ಬೋರ್ಡ್. ಸೆಂಟ್ರಲ್ ಎಂಗಲ್ನ ಕೈಟುಂಡು. ಸೆಂಟ್ರಲ್ ಎಂಗಲ್ ಕೈಟು. ಎಂಗಲ್ನ ಕೈಟುಂಡು. ಸೆಂಟ್ರಲ್ ಅಂತ ಬರ್ತದೆ. ಹಾಳಾಗುಜಿ ನಾವು 10 ವರ್ಷ. ಉಂಡಾ? ಉದಯಣ್ಣ ಸೈನ್ ಮ್ಯಾಚ್ ವಿನ್ ಆಂಡ್. 2 ವರ್ಷ ಇಂಗ್ಲೆಂಡ್ ಕೌಂಟಿ ಹೋಗುದೆ. ಏರು? 2 ವರ್ಷ ಕೌಂಟಿ. ಅಂದಿಗೆ ಫಂಡಿಗೆ ಕ್ರಿಕೆಟ್ ಪ್ಲೇಯರ್ ಫೋಟೋ. ಬತ್ತುಲೆ ಎಂಕ್ ತುಲೆ ಎಂಕ್ಲು ಎಂಚಿಂಚಿನ ಶ್ರೀಲಂಕಾದ ಮತ್ತೆ ಪ್ಲೇಯರ್ ಮದಪ್ಪ. ಹಾಯ್, this is Thisara Perera. ಇಂದು ಇಮೆ ನವದೀಪ್ ಸೈನಿ. ಗಾಡಿ ಕೊಡ್ರಂಡು ಗಾಡಿ ಕೊಡ್ರಂಡು. ನವದೀಪ್ ಸೈನಿ. ಸೈನ್ ಮೀ ಸೈತೆ ಬದ್ದು. ಇಂದು ಚಿಂತಕ್ ಚಿಂತಕ ತಕ ತಕ ತಕ. ಆ ಪೂರಿ ಬತ್ತುಂಡು, ಪೂರಿ ಬತ್ತುಂಡು, ಪೂರಿ ಬತ್ತುಂಡು. ಕೌವೆ ಅಥವಾ ನಾನು ಅವ್ವೇಕೆ ಮಿನಿ ಬೋರ್ಡ ಅಂದು ಒಂದು ಮಿನಿಗೆ. ಇಡ್ಲಿ ಉಂಟು, ಸಾಂಬಾರು. ಸಾಂಬಾರು ಉಂಟು, ಗೋಲಿ ಬಜೆ. ಪೂರಿ ಉಂಟು, ಗೋಲಿ ಬಜೆ ಉಂಟು. ಓ ಮಿನಿ ಮಿನಿ ಶೋಕುಂಡ. ತಿಂತು ತೂಡಿ. ಕಿಟ್ಟ ಕೊಂಚ ಪೊಣ್ಣು ಬೋಡು ಬೇಗ ಬಲ್ಲೆ. ಮೊಬೈಲ್ ತೂನ ಒಂದೆಚ್ಚ ಮರ್ಯಾದೆ ಪುನನೇ ಪುಣ ಎಂಕಲ್ ತಿನ್ಪ ಬೊಕ್ಕ ತಿಕ್ಕುವ. ಒಂಜಿ ತಿನ್ಪೆ ಮಾರೆ ಪೋಪೆ ಒಂಜಿ ಬೋರ್ಡ್ ಅನ್ಲ ಕೇನುಜಿ ವಾ ಜನ ಮಾರೆ. ಇಂದೆ ಇತ್ತ ಯಾನ್ ಪನ್ಪಿನೆಗ್ ಅಜ್ಜು ಬಜ್ಜು ಬೈಕ್ ಒಂಜಿ ಅರ್ಧ ತುಂಡು ಕೊರಿ. ಅರ್ಧ ಅವಲ. ಹಾ? ಅರ್ಧ. ದಾದಾ ಮಿನಿಟ್ ಮಾತ ಬೈದೆ ಕಂಡು. ಸ್ಪ್ರೈಟ್ ಉಂಟಾ? Sprite Sprite. ಮತ್ತೆ ಇದೆ. ಆಜಿದ್ ಗೊತ್ತಿ ನಾನು ಸ್ಪ್ರೈಟ್ ಬರ್ದು ಓಲ್ ಆಜಿರ್ ಇತ್ತಿನ ಆಜಿದ್ ಗೋತಾ ಸ್ಪ್ರೈಟ್ ಬಿದ್ದು ಬಿದ್ದು ಆಜಿರ್. ತಿನ್ನಾಗ ದಾಲ ಬಾತಾರೆ ಅಲ್ಲಿ. ಇನ್ನೊಂದು ಮೌಂಟೇನ್ ಡ್ಯೂ ಡರ್ ಕೆ ಜೀತೆ. ಜೀತೆ ಕೆಜ. ಬಟ್ ಗ್ಯಾಸ್. ಅವು ಡರ್ ಗ್ಯಾಸ್ ಡರ್ಕೆ ಬೋತು. ಎಟ್ಟೆ ಪ್ಲೇಯರ್. This is Thisara Perera. This is ಚಿಂತ Google. Both are from Sri Lanka. Welcome to Rangers. And this is South Africa, South Africa. ಈತು ಕಲ್ಲದಲ್ಲಿ. ಬಣ್ಣದ ಮಾಲಿಗೆ. From South Africa, Kenya, Kenya. Coolie. ಈತು ಈತು ಕಲ್ಲಗಲ್ಲೆ ಎಂಚ ರೀತು ಇಂಚ ರೀತು ಇಂಚ. ಕಿಟ್ಟ. ಕಿಟ್ಟ. ಕಿಟ್ಟ ಗಿನ್ನಿಗೋಲಿ. Scotland. Kitta from Scotland. Scotland. Scotland ಕೂಡ ಆಲೋಚನೆ ಮೇಡಮ್. ಎಂಗ್ ಬಾಂಗ್ಲಾದ ಪ್ಲೇಯರ್ ಲೇದ. ಅವರುಂಟು ಬಾಂಗ್ಲಾದ ಪ್ಲೇಯರ್. ಬಾಂಗ್ಲಾದ ಕೋಚ್ ಅಂಚಿದ ಕೋಚ್ ಕೋಚ್ ಬಾಂಗ್ಲಾದ. ಒನ್ ಟೂ ತರ ಡ್ರೈವರ್ ಆದಿತ್ತು ಬಾಂಗ್ಲಾದ ಕೋಚ್. ಬಾಂಗ್ಲಾದ ಕೋಚ್. ಆ ಟಯರ್ಡ್ ಆಗ್ತೀರಿ ನೀವು. Next Rangers coach ಯಾನೆ. ಆಮೇಲೆ ಮ್ಯಾನೇಜರಾ? ರಾತ್ರಿ ಟ್ರೈನಿಂಗ್ ಶುರು ಆಯ್ತು ಪೂರ ಪ್ಲೇಯರ್ಸ್. ಬೌಲಿಂಗ್ ಸಮಸ್ಯೆ. ಈ ರೆಂಕಲ್ನ ಕೋಚಿಗೆ coach, Rangers team coach. ಇರೇನ್ coach ಅಂತ ಬಂಡೆ. ಒಂಜೇ ಚಾನ್ಸ್, ರಡ್ಡು ಚಾನ್ಸ್ ತಪ್ಪುನು. ಜಾಸ್ತಿ ಅಂಡ ಓನರ್ ತಪ್ಪು. ಕ್ಯಾಪ್ಟನ್ ಒಂಜನ. ಒಂಜೇ ಚಾನ್ಸ್. ಏರ್ಲಜ್ಜನೇ ಆನೆ ಕ್ಯಾಪ್ಟನ್ ನಮ್ಮೆಟ್ಟ ಸ್ಟ್ರಿಕ್ಟ್. ನಮ್ಮೆಟ್ಟ ಜಡ್ಜಿ. ಪೂರ ಹೊಸ ಪ್ಲೇಯರ್ ನಮ್ಮ. ಲೈನರ್ ತರ ಏನಾದ್ರು ಹಾಕ್ಕೊಡಿ ಮತ್ತೆ. ಕಿತ್ತಾನ್ ಪೂರ ಬಾರ್ದು ಹೊಸ player. Management change ಅಣ್ಣ. ಚೇಂಜ್ ಆಪಿನ ಉಂಟು, ಮುಟ್ಟ ಮುಟ್ಟ ಬರೋದುಂಟು. ಟ್ರಕ್ ಬರೋದು, ಟ್ರಕ್ ಬರೋದು ground management. ಏರ್ ಗಲಕ್ ಕಾಣ್ತೇರು ಬಿರೋಡ ಎನ್ನ ಬಿದೇತ ಬಣ್ಣು. ದಾಲ ಪೊಲಿಟಿಕ್ಸ್ ಬಿ ನಡಪುಜ. ಜ್ವರ ಜ್ವರ ಮಲ್ಕೊಂಡು ಇಜ್ಜಿಜ್ಜ. ವಿಶ್ವತ್ ಅಂತ ಮಲ್ಲ ಕೊಟ್ಟ ಮೂಲ ನಡಪನ ಲಂಚ ಮಲ್ಲೆ ಅಂತ ಕೈ ಬರ್ಪ ನಾವು ಎಲ್ಲೇ ಕೂಡ ಹೋಗ್ತೇವೆ. ಎಂಕ್ಲ ಎಲ್ಲಿ ನಡಪು? ಎಲ್ಲೇ ಬಂಗ. ಎಂಕನ ಫಸ್ಟ್ ಇರೋದ. ಅವ್ವ ಅವ್ವ. ಬಗ್ಗೇನ ಲಕ್ಷ ಉಂಟು. ಲಕ್ಷ ಕೊಡ್ಬೇಕು. ಏರ್ ಬಚ್ಚ ಜನತೆ 10 ಸಬ್ಸ್ಕ್ರೈಬರ್ ಜಾಸ್ತಿ. ಹಾ, ಬಂಡವಾಳ ಜನತೆಗೆ ಇರ್ನ ಎರಡು ಪಾತೆರ. ಬಂಟು ಹತ್ತು ಮಾರ ಅದನ್ನ ಕೊಳ್ಳಿದೆ ಕೈ ಕೈ. ದೀಕ್ಷಿತ್ಗಳ ಒಂಜಿ ಕಿಟ್ಟಗಳ ಒಂಜಿ ಪ್ರಾಯದ ಎಕ್ಸ್ಪೀರಿಯನ್ಸ್. ಅಸೈಗೋಳಿದ ಪೊಣ್ಣು ಇತ್ತು ನಿಜ. ಅಸಹ್ಯ ಗೋಲಿ ಬಂಡ. ಯೂನಿವರ್ಸಿಟಿ. ಅಲ್ಪ ದಾಲ್ ಯೂನಿವರ್ಸಿಟಿ ದಾಲ್ ತಿಕ್ಕಂದ. ಓಲ ಬಲ್ಲೆಡೆ ಕೊಡು, ಬಲ್ಲೆಡೆ ಕೊಡು, ಅಲ್ಪ ದಾಲ ತೋಜು ಅಲ್ಪ ಉನ್ನೋಡು ಕೋಣ ಬಲ್ಲೆ ಉಂಡೆ. ಅತ್ತಿ ಅಗೋ ಟ್ವಿನ್ಸ್ ನಿಖಿಲ್. ಮರ ತಪ್ಪದ ಮೀನು ಕತ್ತ ಕೈಲ ಆಯ್ತು, ಸಂಪ್ರಲೇನಾ? ಒಂಚೂರು ಡಿಫ್ರೆನ್ಸ್ ಫೇಸ್. ಪರಂದಿನ ವೈದ್ಯನ ದುಬೈ. ಈ ನೂರು ತಗೊಂಬಲ್ಲ. ಇಟ್ಟ ಸಮಾಧಾನ ಉಂಟಾ? ಎಂಗ್ಲ ಪತ್ತೊಂಜಿ ಗಂಟೆ ಚಾ ಪರೊಂದಿಲ್ಲ. ಬಾರಿ ಶೋಕದ ಚಾಪದಿ ಅದೇ. ಅಮ್ಮಾಸ್ hotel Russell cold ಚಾ ಉಂಡು, ಬಿರಿಯಾನಿ ಉಂಡು, ತಿಂಡಿ ಉಂಡು, ಮಾತುಂಡು. ಕತ್ತಲೆ ಬರೋದು, ಕಪ್ಪು ಬರೋದು. ಬೋಟ್ನಕ್ಕೆ ಬರೋಲಿ, ತಿನ್ನೋಲಿ, ಕಾಸು ಕೋಲಿ ಬಲೆ menu card. ಹಾಂ, ಮೆನು ಕಾರ್ಡ್ ಮೂರು ಎಂದು. ಅಮ್ಮಾಸ್ restaurant, Russell core road. ಎಂಕ್ಲ ನಿತಿನ್ ಬಾಯ್ ಗೊತ್ತುಂಡು. ನಿತಿನ್ ಬಾಯ್ ಆರ್ಡರ್ ಅಂಪನಿ ಮುಟ್ಪರ್ದೆ officer. S, do visit Amma's restaurant. ಚಾತ ವ್ಯವಸ್ಥೆ ಅಂಡ್ ಉದಯನ್ನಗ ನಮಸ್ಕಾರ. ಎಂಕ್ಲ ತಿಸ ತಿಸಾರ ಪೆರೇರಗ್ ನಮಸ್ಕಾರ. ಅಮ್ಮಾಸ್ ರೆಸ್ಟೋರೆಂಟ್. ಅಮ್ಮ ಬಾಯ್ ಶೋಕುದ ಚಾ ಪಲ್ಯ. ಹಾ. ವಿಸಿಟ್ ಕೊರ್ಲೆ ಮೇರ್ನ ನಮ್ಮ ರಾಸನ. ರಾಸನ ಪುದರ್ ಬನ್ಲೆ, ಡಿಸ್ಕೌಂಟ್ ಕೊರ್ಪೇರಿಕೆ. என்ன புதர் ராஜேஷ். ಹಾ. ಹೋಲ್ ಪಂಡ್ರೆ. ಸ್ಲೇಟ್ ಎಲ್ಲ ಬುಧವಾರ ರಾಜೇಶ್. ಕಾರ್ಯ ಮಂತೆ ಐಕೆ ನಾನು ಪತ್ತಿದೇರು. ಐಕೆ ಬಿಲ್. ಕನ್ನಡ. ಯಾರು ಬಿಟ್ಟು ಮಾತಾಡಿದ್ರು? ಈ ಇಂಜಿನ್ ಮಸಾಲ ಸೆಂಟರ್ ದೆತ್ತುಲ ಪೋಡೋರ. ಅದೇ. ಹಾ, ಉಲ್ಲ ಪೋತು ಒಂಜಿ ಇಂಟರ್ವ್ಯೂ ಮಲ್ಪೊಡು. ವ್ಯೂಸ್ ಮಿಲಿಯನ್ ಪೋವದೆ. ಫೇಮಸ್ ಆಂಡ್ ಅವಲೇ ಫೋನ್ ಅವಲೇ. ಐಡಿಯಾ ನಿಕ್ ಐಡಿಯಾ ಕೊಡ್ತಾನೆ ಮೂಲ್ಕೈನ. ಆರ್ನ ಬರೀಟೆ ಉಂಡು. ಮೈಂಡ್ ಬಲ್ತ ಒಂದು. ಈ ನೀನು ಬಿಡದಿ ಕಡಬಿಟ್ಟು. ಮಣಿಗ ತೂಪೇರ ಸಬ್ಸ್ಕ್ರೈಬ್ ಅಂತ ಪೋಡು. ರಾಸನ ಫೋಟೋ ಪಾಡು. ಹಾ, ಮಿಟ್ ಮಾ ಇಂತ ಇನಿ ಈರ ಕಿತ್ನೆ ಫೋಟೋ ಹಂಗಿದೆ ಪಡ. ಯೂಟ್ಯೂಬ್ ಶುರು ಗೀರ್ನ ಫೋಟೋ ಬರ್ತಾರೆ, ತಮ್ಮನೆ ಗೊತ್ತಾಗ್ತದೆ. ಮೊಂಡೆಟ್ ಬಾರೆ ದೂಲೆ ಈರು ವ್ಲಾಗ್ ತೂಪು ಮಾರೆ. ಕಾಸು ಕೊರ್ಲೆ, ಕಾಸು ಕೊರ್ಲೆ. ಅರೆ ಜಪ್ಪರಂಡಿ. ಅರೆ ಜಬ್ಬರ. ಕೊರ್ಪಿದಾರಾ? ಏರ್ನ? ಅದೇ ರಾಸಣ್ಣ. ಜಾಗ ಈರ್ನ ಫುಲ್. ನೆಟ್ ನಮ್ಮ ತೋಟಲಿಪ್ಪ. ಈಜಿ ಒಂಜಿ ಎಕರೆ ಉಂಡಾರ್ ಒಂಚೂರು ಒಂತೆ ಬೊಕ್ಕದುಂಡು ಒಯ್ದಿನ ಲಪುಡೋಡು ಲಪುಡೋಡು. ಪೂರ ನೆಟ್ ಕಂಗದಿಯಾರೆ. ನೆಟ ಕಂಗ್ ನೆಟ ತಾರ. ನಡುಟುಂದು ಡ್ರ್ಯಾಗನ್ ಫ್ರೂಟ್. ಅದೇ. ಉಂಡು ಅಣ್ಣಗೆ ಗೋಕುದ ಪುರ. ಅವು ಉಂಡು ಬೇತ ಗೋಂಕು ಮುಳುಜತ್ತ ನಮ್ಮ ಗೋಂಕುಲ. ಗೋಂಕು ಬೊಕ್ಕ ಹೆಂಗಸರ ದೆಪ್ಪನು ಗೋಂಕು ಐವಕ್ಕ. ಐಕೊಂದು ತೋಡಚ್ಚ ಆ ಮೂಲೆಡ್ಡೆ ಬೇಯು ಅದೇ ಮೂಲೆಡ್ಡೆ ಬೇಯು ಅದೇ ಮೂಲೆಡ್ಡೆ ಬೇಯು ಸಿ ತಿಸಾರ ಪೆರಾರ ಮೂಲೆಡ್ಡೆ ಬೇಯು ಅದೇ. ಓಕೆ, ಬೈ. ಬಾಯ್ ಬಾಯ್. ನಾಲ್ ದಿನ ಎಂಕ್ಲೆ 4 ದಿನ ರಜೆ ಉಂಡು. ರೈಡ್ ಕೂಡ. 4 ದಿನ ರಜೆ ಉಂಡು. ದಾದಾ ಅನ್ಕೋರಿ. ದಾದ ಮನ್ಕೊಡು ಎಂಕ್ಲೆ? Suggestion ಪಾಡ್ಲೆ. ಸಜೆಷನ್ ಪಾಡ್ಲೆ. ಕಮೆಂಟ್. ಓ ವ್ಲಾಗ್ ಮನ್ಕೊಡು ಸಜೆಷನ್ ಪಾಡ್ಲೆ. ಎಂಕ್ಲಂಜಿ ಬೊಕೊಂಜಿ ಮಾತಾ ಸೇದನೆ ಅಡಿಗೆ ಬಂದು ತಿನ್ಪುನ ಒಂಜಿ ಪ್ಲಾನ್ ಬಂದದ. ಅಂಚ ಅನ್ಪಾರ ಓಲ ಬೇತೆ ಕುಕ್ಕಿಂಗ್ ಅಂಡ್ ಮನ್ಪುಗನ. ಕುಕ್ಕಿಂಗ್ ಚಾಲೆಂಜ್ ಮನ್ಪುಗನ. ಮನ್ಪುಗನ. ಬೇತೆ ಕಮೆಂಟ್ ಮಲ್ಪು ದಾದ. ಕಮೆಂಟ್ ಮನ್ಪುಲೆ ದಾದ ಮನ್ಪುಡು ಮನ್ಲೆ ಎಂಕ್ಲೆ ವ್ಲಾಗ್ ನಿಕ್ಲ ಕಮೆಂಟ್ಸ್ ಇತ್ತು ಎಂಕ್ಲೆ ದುಬೈ ಮಂತದ್ದು. ಬೊಕ್ಕ ಅಜ್ಜು ಬಾಯಿಗೆ ಒಂಜಿ ಪೊಣ್ಣು ಆಡೋಡಿಗೆ ಈ ಸುದ್ದಿ ಎತ್ತು ನೀರಿನ ಕರಪೇರಿ. ಆರೆ ಬೊಕ್ಕ ಎಂಗೆಲೆ ಕರ್ನೀರ್ ಏರಿಯಾದನೇ ಅವಡು. ಬೇತೆ ಎಂಗೆಲೆ ಆಪುಜಿ. ಅದೇ ಕೈತಲ್ಲನೆ. ಟ್ರಾನ್ಸ್ಪೋರ್ಟ್ ಬೊಕ್ಕ ಎಕ್ಸ್ಪೆನ್ಸಸ್ ಪೂರ ಕಮ್ಮಿ ಅಲ್ಪರ. ಖಾಲಿ ವಾಕಿಂಗ್ ಡಿಸ್ಟೆನ್ಸ್ ಇದೆ ಅವಳಿಗೆ. ಬೊಕ್ಕ ಮದಿಮೆ ಅಲ್ಲ ಕನ್ನಡ ಅವಳಿಗೆ ಕನ್ನಡ ಇತ್ತನೆ ಬಾರಿ ಅಡ್ಡೆಗೆ. ಅವಳ ಟ್ರಾನ್ಸ್ಪೋರ್ಟೇಷನ್ ಎಕ್ಸ್ಪೆನ್ಸ್ ಕಮ್ಮಿ ಉಂಟು. ಅವಳ ಕನ್ನಡ ಬುಲೆ ಇತ್ತಲ್ಲ ಬಾರಿ ಅಡ್ಡೆಗೆ. ಅಂದ ಅಂಚ ಮಂಡಿರ. ಬೊಕ್ಕ ಕನ್ನಡ ಕೆಸರಿತ್ತನ ಬಾರಿ ಅಡ್ಡೆಗೆ. ಕೆಸರಿತನ ಬಂಗ ಆಪುಂಡು. ಅಜ್ಜ ನಾ ಕೆಸರಿತನ ಬಂಗ ಆಪುಣದೆ.